ಮಾತಾಡಲ್ಲ ಸೋಲ್ಮೇಲು ನಮ್ಮಸೆ ಮಾರುಂಜಿ ಹಿಲ್ಸ್ ಪೋಂದಿಲ್ಲ ಫುಲ್ ಎಕ್ಸೈಟ್ಮೆಂಟ್ ಆಗ್ತದೆ ನಮ್ಮಸೆ ಪೂರ ಪೋಂದಿಲ್ಲ ನಮ್ಮ ಬಾಯ್ಸ್ ಗರ್ಲ್ಸ್ನಾಗ ಪೂರ ಅಲ್ಲಿರು ತುರ್ತೋಪಲೆಣ್ಣ ನಮ್ಮ ಬಾಯ್ಸ್ ಗರ್ಲ್ಸ್ಗಳಿರು ಪೋಂದಿಲ್ಲಿರು ನಮ್ಮ ಲೊಕೇಶನ್ ಅವು ಬೆಟ್ಟ ಮಿತ್ತರುಡು ಅವು ಹೆಂಗ ಡೆಸ್ಟಿನೇಷನ್ ಬಲೆ ಪೊಯ್ ನಮ್ಮ ಇನ್ಫೋಸಿಸ್ ಕ್ಯಾಂಪಸ್ ನಮ್ಮ ఇప్పుడు ECC ಬಿಲ್ಡಿಂಗ್ ಓದಲ್ ತೋಜಿಡು ನಮ್ಮ ಆಫೀಸ್ ಓದಲ್ ತೋಜಿಡು ಇಶ ನಮ್ಮ ಕೂಡ ಡೆಸ್ಟಿನೇಷನ್ ಫಾಲೋ ಮಾಡ್ತಾನಿಲ್ಲ ಬಲೆ How was it, bro? It was good, bro. Are you from? Yeah. You are? Yeah. We are at Matabaider, ನಮ್ಮ ಕರ್ನಾಟಕ ಬೈದ. ಕೋಲ್ಕತ್ತಾ. ಅದೇ boss? ಕೋಲ್ಕತ್ತಾ. So ಮಹಾರಾಷ್ಟ್ರ ಕ್ಲಿಯರ್ಲಿ ಇದ್ರೆ ಮಾತ್ರ ಬೇರೆ ಬೇರೆ ಸ್ಟೇಟ್ ಇದಾಕುಲೆ. ಒಂಜಿ ಸೌತ್ ಇಂಡಿಯಾ ಕರ್ನಾಟಕ ಬಗ್ಗೆ ಮಾತ್ರ ನಾರ್ತ್ ಇಂಡಿಯಾ. ಅಲ್ಲಿ ಹೋಗಿ ನೀವು ಒಂಜಿ ಮಾರೊಂಜಿ ಟ್ರ್ಯಾಕ್ ಕೊಟ್ಟನ ಫುಲ್ ಮಿತ್ತರ್ ಎಕ್ಸ್ಪ್ಲೋರ್ ಅನ್ಪಣ. चप्पल चप्पल ಹುಷಾರಣ್ಣ ನಾ ಚಪ್ಪಲ್ ಅಂತ ದಕ್ಕರೆ ಹೋದು ಜಾರ್ದು ಬದಲು ನಮ್ಮ ಪೋಯ್ ಫೈನಲಿ ಚಪ್ಪಲ್ ಮುಲ್ಪ ತಿಕ್ಕೊಂಡು ಫೈನಲಿ ಆ ಒಂದು ಎಂಡ್ ಪಾಯಿಂಟ್ ದಾರೆ ಬೈದ ಮಾತೆಲ್ಲ ಅಲ್ಪುಲ್ಲೇರು ಇಂಥ ಯಾನ್ಲ ಕ್ಲೈಮ್ ಅಂತದ್ದು ನಮ್ಮ ಇಂಥ ಎಂಡ್ ಪಾಯಿಂಟ್ ರೀಚ್ ಆಪೆ Finally, we reached our destination.